ಹಾಯ್ ಮಾತೆರೆಗ್ಲ ನಮಸ್ಕಾರ. ನಮ್ಮ ಇನ್ನಿತ ರೆಸಿಪಿ ಮೆತ್ತದ ಗಂಜಿ. ಮೆತ್ತದ ಗಂಜಿ ಮಲ್ಪೆರ ಬೋಡಾಯಿನ ಐಟಮ್ಸ್: ಬೊಳಂತೆರಿ 1 ಗ್ಲಾಸ್, ಮೆತ್ತೆ 2 ಟೇಬಲ್ ಸ್ಪೂನ್, ತಾರಾಯ್ದ ಪೇರು. ನೆಕ್ಸ್ಟ್ ಸ್ಟವ್ ಆನ್ ಮಲ್ತದು ಒಂಜಿ ಪಾತ್ರ ದೀವೊಡು. 1 ಗ್ಲಾಸ್ ಅರಿಕ್ 2 ಗ್ಲಾಸ್ ನೀರು ಪಾಡೋಡು. ನೀರು ಪಾಡ್ದು ಮುಚ್ಚಿದ ದೀಕ ನೀರು ಕೊದಿಪ್ಪಡು. ಬೊಳಂತೆ ಅರಿನ ಶೋಕುಡೆ ದೆಕ್ಕದು ಕೊದಿಪುನ ನೀರಿಗೆ ಪಾಡೋಡು. ಮೆತ್ತೆಲ ಪಾಡೋಡು. ಮುಚ್ಚಿದ ದೀದು ಮೀಡಿಯಂ ಫ್ಲೇಮಡು ಬೇಯಡು. ಟೆನ್ ಮಿನಿಟ್ಸ್ ಅರಿ ಬೇಯ್ತಂಡು. ಜಾಸ್ತಿ ಬೇಯ್ತಂಡ ಅರಿ ಮುದ್ದೆ ಹಾಕೊಂಡು ಇಂದೆ ಇತ್ತೆ ಅರಿ ಬೇಯ್ತಂಡು. ಬೇಯ್ತಿನೆರ್ದು ಬೊಕ್ಕನೆಕ್ ತಾರಾಯ್ದ ಪೇರು ಪಾಡೋಡು. ಚೂರು ಮಿಕ್ಸ್ ಮಲ್ಪೊಡು. ನೆಕ್ಸ್ಟ್ ರುಚಿಗೆ ತಕ್ಕ ಚೂರು ಉಪ್ಪು ಪಾಡೋಡು. ನಮ್ಮ ಫುಡ್ ಆಫ್ ದ ಡೇ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಇತ್ತೇನೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಬೆಲ್ ಐಕನ್ನ ಪ್ರೆಸ್ ಮಲ್ಪುಲೆ. ನಿಕ್ಲೆಗ್ ಮಾತ ಈ ರೆಸಿಪಿ ಇಷ್ಟ ಅಂಡ ಲೈಕ್ ಶೇರ್ ಕಮೆಂಟ್ ಮಲ್ಪುಲೆ. ನೆಕ್ಸ್ಟ್ ಮುಚ್ಚಿದ ದೀಕ ಕೊದಿಪಡು. ತೂಲೆ ನಮ್ಮ ಮೆತ್ತದ ಗಂಜಿ ರೆಡಿ ಆಂಡ್ ಈ ಮೆತ್ತದ ಗಂಜಿ ಬಂಜಿಗೂ ಬಾರಿ ತಂಪು. ನನ್ನ ಸರ್ವ್ ಮಲ್ಪುಗ.